ಹಾಯ್ ನಮಸ್ತೆ, ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ಯಾನಿನಿ ಕಾಂಡೆ ಲಕ್ನ ಚೂರು ಲೇಟ್ ಆಂಡೆ ಚಾದ ಪುಳಿಯೋಗರೆ ಮಲ್ಪುಗ ಅಂತ ಬಿದರ್ದೀನಿ. ಓಕೆ ನೊಪ್ಪು ಮಲ್ದದ್ದು ಆಂಡೆ. ಓಕೆ ಬಲೆ ಪೋಯ್. ಪನ್ನಂಡ ಪುಳಿಯೋಗರೆ ತಿಂಡರೆ ಮಲ್ತಿನ ಚೌಕಿತ್ತನ ದಾದ ಪನ್ನಂಡ ಪುಳಿಯೋಗರೆ ಆಪಲ ನಾರ್ಮಲ್ ಮಲ್ಪುಂಡತ್ತ ಅಂಚ ವಿಶೇಷದ ಅಲೆಜ್ಜಿ ಅಂಚ ಕುಂಟಾಡ್ದದ್ದು ಬತ್ತಿನಿತ್ತೆ ಕುಂಟಾಡ್ದದ್ದು ಕುಂಟಾಜಿರ ಹತ್ತಿನಿ ಯಾನು ಬೇಲೆ ಪುರ ಮುಗೀತದ ಅಂಡೆ ಕುಂಟಾಜಿಡ್ದು ಬರ್ಪೆ. ಓಕೆ ಕುಂಟಾಜಿ ಆಜಿರ್ದು ಆಂಡು ಬಸ್ ಬತ್ತಂಡು ಬಸ್ ಬತ್ತಂಡು ಗೋಲ್ಡನ್ ಬಸ್ ಅವು ಬಸ್ ಬರ್ಪುಂಡು ಟೈಮ್ ಬಸ್ ಉಂಡು ಮೂಜಿ ನಾಲ್ ಬಸ್ ಉಂಡು ತೋಜುಡು ಅಂಡ ಟೈಮ್ ಹೆಂಗೆ ಗೊತ್ತುಜಿ ಮಸ್ತ್ ಜನ ಕೇನುವಾರು ಯಾ ಪಾತೆರ್ನ ಕೇನುಜಿಂದು ದಾದಲ್ಪರ್ಲ ಆಪುಜಿ ಸೌಂಡು ನೆಲೆ ಉಂಡು ಅಂಡ ಜನ ಪುನಃ ಪಾತೆರ್ರೆ ಜೊತೆ ಅಂಚ ಕದಾಲೆಜ್ಜಿ ಪಾತೆರ್ವೆ ಯಾ ಮಸ್ತ್ ಪಾತೆರ್ನು ತೂಕ ಟೈಮ್ ಮನ್ನ ಪಾತೆರ್ಗ. ಓಕೆ ಮತ್ತು ಬಾಲಪುರ ಉಳ್ಳತೆ ಅಂತೆ ಉಪದ್ರ ಬೊಕ್ಕ ಅಂಚ ಒಂಚೂರು ಜೋಕುಲು ಪುನಃ ಗೊತ್ತುಂಡದೆ ನಿಗ್ಲಿಕ್ಕೆ ಜಾಸ್ತಿ ಪೂರ ಉನ್ಮಲ್ಪರೆ ಆಪುಜಿ ಫ್ರೀ ಇಪ್ಪರೆ ಆಪುಜಿ ಇತ್ತೆ ಶಾಲೆ ಪೂತೆ
ಅಂಚ ಗ್ಯಾಸ್ ಇಟ್ಟು ಕೊಡದು ಅಂತ ನುಪ್ಪು ಒರಿದಿತ್ತು ನಾವೇನು ಇದು ಬೈದೆ ಪೋಯ್ತು ಉರ್ಕರ್ತಿತ್ತು ಪುರ್ಕು ಬೂರ್ಂಡ ಒತ್ತುಜಿ ಇದಾದ ಅಲ್ಪುಂದಿ ಕೆಮ್ಮುಲ ಪೋ ಮೀಲ ಪೋ ಮೀಲ ಮೀಲ ಡಾಡ ಟೂಪಿನಿ ಡಾಡ ಟೂಪಿನಿ ಪೋಯ್ ಚೊಂಚಿನಿ ಉಜರಾಯರ ಇದು ಉಜರಾಯರ ಉಜರಾಯರ ಪೆಪ್ಪಿ ಬರಲಿ ಅಮ್ಮನ ಪೆಪ್ಪಿ ಬರಂದು ಎತ್ತಿ ನಾನು ಬೈಯಿ ದಮೆ ಅಮ್ಮನ ಪೆಪ್ಪಿ ಬರಂದು ಎತ್ತದಿ ನಾನು ಭಾನುವಾರ ಅಮ್ಮನ ಪೆಪ್ಪಿ ಬರಂದು ಎತ್ತ ಸಮಯ ಅಂಡಾಯ್ ಇತ್ತೇನಾ ಪಲಾಯ ಬಿಡ್ದು ಎತ್ತ ಸಮಯ ಅಂಡ್ ಮಂಡಿಗೆ ಆಯ್ನ ಕೆಕ್ಕಿಲ್ಗೆ ಒಂದು ಪೋಕುರಿ ಸುಟ್ಟಿ ಒಂದು ಪೋಕುರಿ ಕುಟ್ಟಿ ಒಂದು ಗುಂಡಪ್ಪಿ ಏ ಬಿಡು ಮುಟ್ಟುಚಿ ಉಂದಿ ಅಂಗಲ್ನ ಚೊಂಚಿನಿ ಅದೇ ಹುಷಾರಾಯರ ಇರು ಇತ್ತಲ್ಲ ಬಲ ಜೊತೆ ನಾನು ಅಮ್ಮನಟ್ಟು ಚೋಚಂದೆ ಒಂಜಿ 2 ವಾರ ಮುಜುವಾರ ಆಂಡು ಅದೇ ಮುಜುವಾರ ಕರಿಂಡು ಪೆಪ್ಪಿ ಬರಂದೆ ಅಮ್ಮನ ಒಳ್ಳೆ ಚೋಚಿಲ್ಲ ಚೋಯ್ಲಿ ಇಪ್ಪಡು ಚೋಚಾಡು ಬಿಡ್ಲೆ ಬಲ್ಲೇಕ್ ಪೆಪ್ಪಿ ಬರ್ರ ಪುಜಿ ಕೆಕ್ಕಿಲ್ ನನ್ನ ಸರಿ ಆತಜಿ ಆಯ್ತಾ ಹುಚ್ಚಾಡು ಬಲ್ಲಿ ಪಾಪ ಬಲ್ಲಿ ಪೋಯ್ ನಮ್ಮ ಪೋಯ್ ನಾವು ಚೋಚಿಲೆ ಪಾಪತ್ತೆ ಪೋಯ್ ಇನಿ ಕೊಕ್ಕ ಮಾಚ ತಿನ್ನಂದತ್ತು ಅಂತೆ ಬಂಜು ಬಲ್ಲ ಆತು ಉಪ್ಪಾಡು ನಮ್ಮ ಪೋಯ್ ಕೊಡದು ಅಂತ ನುಪ್ಪು ಒರಿದುನ್ನತೆ ಅವನ್ ಕಬಿಡ್ದು ಬರ್ಪೆ ಚೂರಿ ಮಸ್ತ್ ಇಜ್ಜಿದಲ್ಲ ಚೂರು ಬೆಚ್ಚಾಡು ಓಕೆ ಆಂಡು ಬಿಚ್ಚ ಪುಗೆ ಹರ್ಕೊಂಡು ಸ್ಟೀಮ್ ಲೆಟ್ಟೆ ಮೋನಿಗೆ ಏತ್ ವರ್ಷ ಅನ್ನೋದನ್ನ ಒಂಜಿ ಮೋನಿಗೆ ಸ್ಟೀಮ್ ಅಂಡ್ರೆ ಉಳ್ಳಾಕೊಂಡ ಬಾಜಂದಿದೆ ಕೋಡದನೆ ಕಜಿಪು ಇನ್ನಿದಲ್ಲ ಮಲ್ದಿಜ್ಜಿ ಆಶೀರ್ವಾದ ಮಾಡೋದಕ್ಕೆ ಅಮ್ಮ ಅಪ್ಪನೇ ಆಗ್ಬೇಕು ಅನ್ನೋದಾದ್ರೆ ಮೇಡಮ್ ನನಗೆ ಅಮ್ಮನ ಥರನೇ ಆಗ್ತಾರೆ. ಅದರಿಂದ ನಾನು ನಿಮ್ಮನ್ನ ಅಪ್ಪ ಅಂತ ಅನ್ಕೋಬಹುದಲ್ವಾ? ಚಿಟ್ಟೆ ಉಳ್ಳಾಗಡ್ಡಿ ಬಚ್ಚಂಕಾಯ್ದ ಜ್ಯೂಸ್ ಮಲ್ತು ತೀತೆ ಪೋಯ್ ಪರ್ಕ ಇರಗ ಪೂರ ಬಚ್ಚಂಕಾಯಿ ಜ್ಯೂಸ್ ಬೋಡು
ಬಲ್ಲೆ ಬಲ್ಲೆ ಬೇಗ ಬೊಕ್ಕ ಖಾಲಿ ಹಾಕೊಂಡು ಏರಗ್ಲಿಚ್ಚಿ ಬೊಕ್ಕ ಬೋಡ್ತುಂಡ ಬಲೆ ಭಾರಿ ಸೆಕೆ ಭಾರಿ ದುಂಬು ಹೆಚ್ಚಿನ ದುಂಬು ಮಾರಣಿ ಕಲ್ಪ ದೊಂಬುಂಡೆ ಬೊಕ್ಕೊಂಜಿದಾದ ಗೊತ್ತುಂಡೆ ಯಾನು ಆನಿ ಪೀರದ ಬಿತ್ತುಬಾರ್ದತೆ ಬಿತ್ತು ಪಾಡ್ದೆ ದೈಪುರ ಮಲ ಮಲ್ಲಾತನು ಪೋತುಂಡು ಪೂರದ ಆಲಜ್ಜಿ ಪೋತುಂಡು ಉದ್ದವುಲ ಉಂದುಲೆ ತೊಚ್ಪವೆ ಪೂ ಪೋಂದುಂಡು ಪೂರ ಪುಂಡು ದಾದ ಗೊತ್ತುಜ್ಜಿ ಇಂದೆ ಅದೇ ಪೋಯಿನಿ ಕ್ಯಾರ ಒಯ್ದನ ಒಂದೇ ಒಂಜಿ ಈತೆಯಲ್ಲಿ ಆತಂಡೆ ಒಂಜಿ ಓಲೆ ಒಲೊಂಜಿ ಹೂವಿ ರಡ್ಡು ದೈಂಡು ಬೀರದ ಒಕ್ಕ ಬಸಲ್ಲದ ತುಲೆ ಬಸಲ್ಲದ ಅಂದೆ ಇಂಚ ಆತಂಡು ಓ ಅಡೆ ಮುಟ್ಟ ಹೋತುಂಡು ಬಸಲ್ಲದ ಓ ಅವಳುಂಡು ಅಂಚಿ ಹೋತುಂಡು ಬಸಲ್ಲದ ಕಂಚಲದ ದಾಲ ಸುದ್ದಿಜ್ಜಿ ಕಂಚಲದೆಲ್ಲ ಪಾಡ್ದೆ ಓಕೆ ನನ್ನರ ಬಸಲ್ಲ ಕಜ್ಜಿ ಮಲ್ಪುಗ ಪೀರದ ಅದನ ಮಲ್ಲಬಿನ ತೋಜ್ಜಿ ಸುಮಾರು ತಾಳ್ದು ಅಂಚ ಪೋಯ್ ಜ್ಯೂಸ್ ಬರ್ಕ ಪಚ್ಚಕ್ಕಾಯಿ ಜ್ಯೂಸ್ ಎರೆಕು ಆಸೆ ಒಂದುಂಡು ಈ ಸೆಕೆಕ್ಕೆ ಆಸೆ ಆವಂದಿನಕ್ಲೆ ಇಲ್ಲ ಆಸೆ ಹಾಕೊಂಡತೆ ಬಲ್ಲೆ ಪರ್ಕ ಬಚ್ಚಂಕಾಯಿ ಸ್ಮೆಲ್ ಎನ್ನ ಮಗಕ್ಕೆ ಭಾರಿ ಇಷ್ಟ ಬಚ್ಚಂಕಾಯಿ ಎಂಕ್ಲ ಭಾರಿ ಇಷ್ಟ ಸ್ವರ್ಗ ಪೋಯ್ಲ ಕಾಣು ಈ ಲಾಗ್ ನಿಕ್ಲೆ ಇಷ್ಟ ಆದಿತ್ತು ನಾ ಮಾತಾಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಪೋರ್ಟ್ ಮಲ್ಪಲೆ ಇಂಚೆನೆ ಮಲ್ಪಲೆ ಪಕ್ಕದ ಬೇಗ ಏರ್ಪುರ ಸಬ್ಸ್ಕ್ರೈಬರ್ ಆದ ಜರ ಬೇಗ ಸಬ್ಸ್ಕ್ರೈಬರ್ ಅಲ್ಲಿ ಓಕೆ ಬಾಯ್ ನಾನು ಎಲ್ಲದ ಲಾಗ್ ದಿಕ್ಕಗ ಬೈ ಬಾಯ್